ಕೃಷ್ಣ ಶುಭ ದಿನ ಮಾತ್ರೆಗ್ಲ ಮಲರ್ತಿದ್ಲಿ ರೊಟ್ಟಿ ತಿನ್ಕೊಂಡು ಮೂಜಿ ರೊಟ್ಟಿ ಬರ್ತದೆ ನಾನು ರೊಟ್ಟಿ ಇರ್ತದೆ ನಾಳೆ ಕಾತಂದು ಹೋಗ್ತಾನೆ ಯಾವುದೇ ಜಾಸ್ತಿ ದಿನ ಏರಲ್ಲಿ ಮಂಜನ ರಡ್ಡು ರಡ್ಡು ಕಡ್ ರಡ್ಡು ತೆರಡ್ಡು ನಾಲ್ ರೊಟ್ಟಿ ಬೇಗರ್ತಲ್ಲ ಸೀಟ್ ರೊಟ್ಟಿ ನೈಟ್ ಅಕ್ಲಿತ್ತೆ ಕೋಪನ್ ಹಾಕ್ಲತ್ತಾ ರೊಟ್ಟಿ ಮಾಯ್ತಂದಿಲ್ಲ ಮಕ್ಳು ಮತ್ತೊಂದು ತಿನ್ನೋದಿಲ್ಲ ಇருந்து ಮಾಹಿತಿದಂಗೆ ಅಂತೋನುಲ್ಲ ತಿನ್ನೋನುಲ್ಲ ಉಂಡದ ಬಂದ ನೆಂಕ್ಲೆ ಆಯ್ತಾ ಯಾವತ್ತ ಭೂತಕ್ಕೆ ಅವೇ ಲೇಟ್ ಹಾಕೊಂಡು ಉಣ್ಣಾಗ ತಾಪಲ್ ಚಕ್ಲೆ ಕಡೆಯರ ಪಾಡಿ ನಾನು ಮೈತೊಂದಿಪ್ಪಿನ ಮಾತ್ರ ಪೂರಕ್ಕೆ ಬೇಗ ಲಕ್ಕದು ಅದು ಲೇಟ್ ಲಕ್ಕದಾಗ ಬೇಗ ಪಾಯರಂಡಕ್ಕ ನಿಜ ನಾನು ಲಕ್ಕದ ಬತ್ತೆ ಸಿದ ಇಪ್ಪೆರನ್ನ ಬತ್ತೆ ಚಟ್ನಿ ಚಾ ಕಡೆಯಿನ ಬತ್ತಿನ ಪೂರ ಹಾಕಲಿ ನೀರು ಹಾಕಿ ನೀರು ಈ ಪಂಡ ಜಂಕ್ ಇಲ್ಲೋಕೆ ಪಾಯರಂಡಕ್ಕ ಚಾ ರೊಟ್ಟಿ ಬಂಡ ಇಷ್ಟ ಬಂದಾಗ ಏನು ರೊಟ್ಟಿಯ ಮುಖದಾಗ ಮನ್ಪೇರು ಹೋಗ್ಬಿಚ್ಚಿ ಪೂರ ಪಿದಾಡ್ಯ ಗಂಟು ಮುಟ್ಟೆ ಮತ್ತೊಂದು ಬಾಯ್ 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 ಶಿಯೋ ಶಿಯೋ मेरे तुले नी चूड़ी आड़ना मेरे चूड़ी पाड़ जरी नी चूड़ी पाड़नी यार ये आपला ओल पाड़ वारे आपला याकल रट जाने कोरी पत्ते रोतेरे कोरी पत्ते कजिपु हां हां अंदर बेरे पड़िगे चाकल्या ಆರ್ನ ಲಾಯ್ಕದ ಸೀರೆ ಪೂರ ಮಿತ್ತಿ ಕಟ್ಟಿ ಆರಂಡ ಕೋರಿ ಪತ್ತರ ಪೋಯ್ಲೆಕ್ಕನಿಲ್ಲ ಇರು ಅಲ್ಲ ಅನ್ಸು ಅನ್ಸು ನಿತ್ಯ ಪುತ್ತೂರು ಗುಪ್ಪನಿಗೆ ಅತ್ತ ಅನ್ಸು ಹಾ ಬಾಯ್ ಕೋರಿ ಪತ್ರ ಪೋಲೆ ಇತ್ತ ಗೋರೆ ಸರ ಏರು ಆಯ್ನ ಒಂಜಿ ರೌಂಡ್ ಬಿಟ್ಟು ಆಯ್ನ ಒಂಜಿ ರೌಂಡ್ ಎಲ್ಲ ತಂಪೋದು ಬರ್ಪೇರು ಬಾಯ್ ಬಾಯ್ ಒಡೆ ಮುಟ್ಟ ಸ್ಕೂಟಿ ಇಲ್ಲ ನೋಡತ್ತಿ ಎಲ್ಲೇ ತಾರೀಕು ಎಲ್ಲ ಡೌಟ್ ಅಂದ್ರು ಎಲ್ಲೇ రెడ్డే వేలే రెడ్డి జానక్కు అంశు బాయ్ అలా అంచే అంచాతను బాయ్ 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 ಒಂದ್ ವರ್ಷ ಕರಿಯೋಡಿಗೆ ಬೊಕ್ಕ ಮಾತಗೋಡಿಗೆ ತೊಂದರ್ಪೇರಿಗೆ ನಿಮ್ಮೆರಡ ಪಾನ ಅಂತೀರು ವಿಮಲಾ ಮೀಡ ಒಂದ್ ವರ್ಷ ಆಯ್ಬೇಕ ಲೆಪ್ಪಲೆ ಬರ್ಪ ಅಂದ್ ಬೇಲೆ ಜನ ಇಜ್ಜಿದೆ ಗದಾಯ್ತ ಅನ್ಪಣ ಹನಿ ಇಲ್ಲ ಅಲ್ಲ ಇನ್ನ ಅಪ್ಪಿ ಒಂದು ಎಲ್ಲಿಯ ಬಾಲೆ ಮಾರೈತಿ ಎಲ್ಲಿಯ ಬಾಲೆ ಗ್ಯಾಸ್ ನೀರು ಇದಿತ್ತೆ ಮಾರಿ ತಿನ್ಸಿನ ಬೇಗ ಬರ್ರ ಬಂದಿದ್ದೆ ರಾಯಿಸಿ ಬೇಗ ಬೇಡ
Krishna Krishna Hare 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 Rama Hare Rama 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 Hare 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 Krishna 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 Hare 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 Rama Hare Rama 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 Hare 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 Krishna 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 Hare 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 Rama Hare Rama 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 Hare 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 Krishna Krishna Hare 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 Rama. ಪೂಜೆ ಒಂದುಂಡು ಈ ಪೊಣ್ಣುಲು ಮುಲ್ದಾದ ಮಲ್ಪು ಪೂಜೆನ ಬಿಡ್ದು ಮುಲ್ದಾದ ಮಲ್ಪು ನಿಕ್ಲು ಪೂಜೆ ಅಂಡು ಗೊತ್ತಾ ಸಚ್ಚಿ ಚಬಲ್ಲ ನಾನು ಪೂಜೆಗಂತಿರಲ್ಲ ಸಾಕು ಸ್ಯಾರಿ ಸೇಮ್ ಎನ್ನ ಸ್ಯಾರಿ बीकानेरी छोकरी संतरे की टोकरी घर तो छुड़वाया अब क्या छुड़ाएगी नौकरी ಫಸ್ಟ್ ಟೈಮ್ ಸೀರೆ ಫಸ್ಟ್ ಟೈಮ್ ಅಂತ ಎಲ್ಲ ಒಟ್ಟಿಗೆ ಅದಕ್ಕೆ ಸೆಕೆಟ್ಕೊಂಡು ಮಗಳ ಪುರ ಸೆಕೆಟ್ಕೊಂಡು ಮಿತ್ವ ಇದೆ ಇತ್ತು ನಲ್ಲ ಸೆಕೆಟ್ಕೊಂಡು ಪೂಜೆ ಅಂಡ್ ತೀರ್ಥಕ್ಕೆ ತೊಂದ್ರೆ ಪೂಜೆ ಪೂರ ಅಂಡ್ ಪೋಡು ತೀರ್ಥ ಪೋಡು ಮನಸ್ಸು ಅದು ಕೂಡ ಪೋಡು ಇಲ್ಲಾಡಿ ಕೂಡ ಬೈಯ ಕೂಡ ಬರೋಡು ಪೂರ ಪೇಂಟಿಂಗ್ಸ್ ಪಾಡ್ದಿದ್ದೇರು ಕೆಲವು ಮಾತ್ರ ಪಾಡಿ ಇಲ್ಲದ ವಿಡಿಯೋಗೆ ಕೊಡಂತ ಗೊಬ್ಬ ತೆಪ್ಪ ಯಾರಲ್ಲಿ ಇಂಗ್ಲೀಷ್ ಇತ್ತು ನಾನು ಇಂಗ್ಲೀಷಿನ ಗೊತ್ತು ನೀರಿಪ್ಪು ಒಟ್ಟು ಗುಡುಪು ನವೆ ಇಪ್ಪು ಅಂಜಿ ಮೊನ್ನೆ ಮಲ್ಚತ್ತ ಮೊಬೈಲ್ ಎಲ್ಲ ಬಂದು ಮಾಡಿದಾಗ ಕೊಡೆ ಕ್ಲಿಯರ್ ಆತ ನಾನು ಶೋಕಡೆ ಕಿದ್ದಾಡ್ದೇರಿ ನಿಗಂಬರು ಇಲ್ಲ ಕೈ ಇದ್ದಿದ್ದೀರಿ ಲೇಪರ್ ಎಣ್ಣೆ ಇಲ್ಲ ಕೈ ಹೊಟ್ಟೆ ಬರ್ತಲ್ಲ ಇಲ್ಲದ ವಿಡಿಯೋ ಮಲ್ಕ ಬೈ ಬೈ Thank you.
ಅಕ್ಕನ ಕೊರ್ಲ ಗಂಟಿದ ಮೈತಿದೆ ಓಲಿಪ್ಪು ನೀರು ಮಣಿಪಾಲ್ ಮಣಿಪಾಲ್ ಅಡಿಪ್ಪು ನೀನು ಇಯಕ್ಕಲ್ಲಿ ಬೈದಿರು ಮಕ್ಳು ಪುರ ಏನು ವ್ಲಾಗ್ ತಗೊಂಡಿಪ್ಪರಿಗೆ ಅಂತ ಇನಿ ತಿಕ್ಕಿಲ್ಲ ಚುಂಬೇರ್ ನಾನು ಮಾಡ್ತೀನಿ ಕೊರ್ಲು ಉಳ್ಳೇರತ್ತ ಫಸ್ಟ್ ಬೇರೆ ಫೋಟೋನೇ ಪಾಡು ಬೇರೆ ಪರಿಚಯದಕ್ಕೆ ಬರ್ತೀವಿ ಹಾಯ್ ಮಾಡ್ಲಿ ಉದರ್ ಬಂದ್ಲೆ ಉದರ್ ಗೊತ್ತಿದ್ದೆ ಉದರ್ ಬಂದ್ಲೆ ರೇಷ್ಮಾ ರೇಷ್ಮೆ ಅಂತ ರೇಷ್ಮಾ ಅಜ್ಜರ್ ತುಲೇನೆ ಪ್ಯಾಂಟ್ ಶರ್ಟ್ ಪೂರ ಪಾಡ್ ಟಿಪ್ ಟಾಪ್ ಆತೇರು ಟಿಪ್ ಟಾಪ್ ನಾದಿ ನಾಡೊಂದು ಬೈದನ ನನ್ನೊಂದು ಬೋಡುಂದು ನಾಡೋನತ್ತ ಉಂಡಾದು ಉಂಡಾ ಅಪ್ಪನ ಇದ್ದಿ ಇದಾ ಒಂದು 25 ವರ್ಷದ 25 ವರ್ಷದ ಓ ರಾಮ ಈಗ 25 ವರ್ಷದ ಹತ್ತಿರ ಈಗ ಕೃಷ್ಣದಾದ ತೂಪುನ ಮೂಲು ದಾದ ಉಂಡು ಪುರಿಗಾಯ್ತು ಪುರಿ ಈ ಪೊಣ್ಣುಲೆ ಒಂದು ಸೆಕೆಪ್ಪುನ ಇಟ್ಟು ಬಲ್ಯಪ್ಪ ಜಾಸ್ತಿ ವೀಡಿಯೋ ಮನ್ಪರ ಆಯ್ತು ಜಂಕಿಲ್ಲೊಕ್ಕಲ್ಲ ಅಂತಂತೆ ಮಲ್ತೀನಿ ಬೊಕ್ಕ ಕೃಷ್ಣ ಎಲ್ಲ ಸೊರೆ ಕಟ್ಟು ಒಂದಿತ್ತೆ ಆಯ್ತು ಫಂಕ್ಷನ್ಗೆ ಪೋಂಡೆ ಯಾನೇ ಅವಡ ಈಗ ಬೇತೇರ್ಲ ಅಪ್ಪಚ್ಚಿ ಬೊಕ್ಕ ಇಲ್ಲಡೆಗ್ಲ ಪಾರಿತ್ತಂಡು ಬೊರಿಯರ ಲೇಟ್ ಅಪ್ಪನ ಏಪಲ 1 ಗಂಟೆಗೆ ಬೊರಿ ಪುನಃ ತಂಚಾದು ನನ್ನ ಫಂಕ್ಷನ್ ಅದು ಪೋಡು ಬಣ್ಣಗನೆ ಬರ್ಸ ಬತ್ತಂಡು ಇಂಕ್ಲು ಬಲ್ತಂದಿಲ್ಲ ಬೊರಿಯರುಂಡು ಇತಡ ಒಂಜಿ ಬೊರಿಪ್ಪವುಡು ದೇವರಿ ಬರ್ಸ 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 ಇತ್ತ ಬೊರಿಯೋಡು ಇತ್ತಾಗ ಬೊರಿಯರ ಕಲ್ಪವಡು 2 ಗಂಟೆ ಉಂಡು ಏಪಲ 1 ಗಂಟೆಗೆ ಬೊರಿಪ್ಪು ಮೀನು 2 ಗಂಟೆ ಉಂಡು ಬೊರಿಯೋಡು ಅಂತೆ ಕತ್ತಲೆಗೆ ಬರ್ರ ಪಂತಿರ ಅಂಡ ಪೋಡು ಓಕೆ ಬಾಯ್ ಕತ್ತಲೆಗ್ಲ ಪೋಯ ನಮ್ಮ ಬೇಲೆ ಪುರ ಅದು ಯಾನು ಹಿತ್ತ ಒಕ್ಕ ಪೂರ ಪೋಯ ಪರೀಕ್ಷೆಡೆ ಪೋಯಿನಿ ಅದಕ್ಕೆ ಪಂಡ ನಮ್ಮನ ಗಾಡಿ ಇದ್ದ ಬೆರ್ಕೊಂಡು ಹೋಗ್ತೇರು ಓಪನ್ ಐಟ್ ಇಜ್ಜಾಂಡು ಬಟ್ ಕೈತ ಅಲ್ಲಾರು ನಮ್ಮ ಮಾಮನ ಅಣ್ಣನ ಮಗನ ಇಲ್ಲ ತಾಸು ಅಂಚದು ಪೋಡ ಆಪುಂಡೆ ಅಂಚದು ರಿಕ್ಷಾಡ್ ಪೋದು ಬೇಗ ಬರ್ಕಂತ ಪೋಯಿನಿ ನೈಟ್ ಮಸ್ತ್ ಪೋಡ್ ತುಂತಾರೆ ಇಜ್ಜಿಂದು ಮಾಮಿಲ ಹೊರ್ತಿ ನಮಗೆಲ್ಲ ಚೊರೆ ಕಟ್ಟುವ ಒಂಥರನೇ ಬಿಡುಪುಜಿ ಅಂಚೆಲ್ಲ ಚೊರೆ ಕಟ್ಟುವೈತಿತ್ತು ಫಂಕ್ಷನ್ಗೆ ಪೋಂಡ ಅವಳ ಯಾನ್ ಪೋಂಡ ಮಾತ್ರ ಯೋಗಿ ತಕ್ಕ ನೊಟ್ಟು ಪೂರ ಪೋಂಡ ಮನಿಪ್ಪಂದಿಪ್ಪು ಯಾನ್ ಪೋಂಡ ಮಾತ್ರ ಚೊರೆ ಕಟ್ಟು ನಾಯಿ ಅಂಚ ಬೇಗ ವನಸ್ಸ ಅದು ಉಪ್ಪಿದಾಡೋಡು ಇಲ್ಲಾಗ ಅದಕ್ಕೆ ಮಂಡ ಇಲ್ಲೆಲ್ಲ ಇರ್ಲಿಜ್ಜೇರಿ ಮಾಮಿ ಹೊರ್ತಿ ಅದು ಅಂಚ ಬೋರ್ಡ್ ಹಾಕೊಂಡು ಸೊ ಅಂಚದೆ ನನ್ನ ಫಂಕ್ಷನ್ ಅದು ಪೋಪುನು ಜನ ಮಸ್ತ್ ವೈದಿತ್ತೇರು ಕತ್ತಲೆಗ್ಲ ಮಸ್ತ್ ಜನ ಇತ್ತಾರೆ ಪಂಡ ಪೋಂದು ಬರೋಂದಿತ್ತಾರೆ ಅಂಚದು ಗೊತ್ತಾ ಒಂದಿಜ್ಜಾಂಡು ಅವತ್ತಂದೆ ಬರ್ಸೆಲ್ಲ ಬೈದಿತ್ತಂಡು ಬಟ್ ಕತ್ತಲೆ ವರ್ಷ ಇಜ್ಜಾಂಡು ಜೋಕುಲ್ಲ ಪೂರ ಬಲಸೊಂದುಲ್ಲ ಜೀತು ಸಂಬು ಸಂಜಿತ್ತು ಪೂರ ಊರ್ದಕ್ಕಲು ಇಲ್ಲದಕ್ಕಲು ಪೂರ ಬಲಸೊಂದುಲ್ಲೇರು ನಾನು ವನಸ್ಸಾದು ಪಿದಾಡೋಡು ಬೇಗ ಒಂತೆ ಡ್ಯಾನ್ಸ್ ಪೂರ ಇತ್ತಾನ ಒಂತೆ ಡ್ಯಾನ್ಸ್ ಇದು ಪಿದಾಡೋಣ ಅಂದುಲ್ಲ ತುಕ ಅದು ಪೂರ ಹಾಪುಂಡು ಬಂಡಿದ್ದು ಇಂಕು ಇಲ್ಲದ ವೀಡಿಯೋ ಮಲ್ಪೆರನೇ ಆಯ್ಚಿ ಮಲ್ಪೆರ ಪಂಡಿತ್ತೆ ಬಟ್ ಫುಲ್ ವೀಡಿಯೋದ ಮನ್ಪರ ಆಯ್ಚಿ ನೆಕ್ಸ್ಟ್ ಡೇ ಪಂಡಲ ಪೋನಾಗನಿಕ್ಲೆ ಫುಲ್ ಇಲ್ಲ ತೋಜ ಬ್ಯಾಪಾಗ ಫುಲ್ ಸೆಟ್ಟಿಂಗ್ಲ ಆದಿಪ್ಪುಂಡು ಸೊ ಇತ್ತೆ ಒಂತೆ ಡ್ಯಾನ್ಸ್ ತುಕ್ಕನವ ಡ್ಯಾನ್ಸ್ ತುದು ಬೊಕ್ಕ ನೀರು ತವಳಾಗ ನೀಡಿಗೆ ಮುಗಿಪ್ಯಾವೆ Try to stay strong and fake a smile until I look away. But I've known you too long, it hurts to watch your blue eyes fade to grey as you fade away, as you fade away. संभल जा जरा फिर मोहब्बत करने चला है तू दिल यही रुक जा जरा फिर